ಮೆಲ್ಲ ಮೆಲ್ಲ ಬಾತೆ ಜಿಲ್ಲಿಂ ಜಿಲ್ಲಿಂ ಪನ್ಪೇರು. ಹಾಯ್. ನನ ಇಜ್ಜೆ ಫುಲ್ಲು ಕರ್ಮು ತಿಂದು ಕುಂಬೆ. ತುಲೆ ಬತ್ತ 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 ಆ ಬತ್ತ ಅಲ್ಪ ನಿನ್ನೊಟ್ಟಿ ಕುಲ್ಲ. ನಮಸ್ಕಾರ ಮಾತರಿಗೆಲ್ಲ, ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾತರಿಗೆಲ್ಲ ಸ್ವಾಗತ. ಮಾತರಿಗೆಲ್ಲ ಚೌತಿ ಪರ್ಬದ ಎಡ್ಡಪುನಿಯಾನು ಈ ವಿಡಿಯೋದ ಮುಖಾಂತರ ಮಾತರಿಗೆಲ್ಲ ಪನೊಂದುಲ್ಲ. ನಮ್ಮ ಇಲ್ಲಡು ಇನಿ ಚೌತಿ ಪರ್ಬನ ಆಚರಿಸೋಂದಿಲ್ಲ. ಮಾತಿರ್ನ ಇಲ್ಲಡ್ಲೆ ಚೌತಿ ಪರ್ಬನ ನಮ್ಮ ಮನ್ಪತೆ ಅಂಚನೆ ನಮ್ಮ ಇಲ್ಲಡು ವಾ ರೀತಿಡು ಚೌತಿ ಪರ್ಬನ ಆಚರಿಸವ ಪಂದು ಈ ವಿಡಿಯೋಡು ನಿಕ್ಲೆಗ್ ಕಂಟಿನ್ಯೂ ತುಂಡ ಪ್ರತಿ ಒಂಜಿಲ ನಿಕ್ಲೆಗ್ ಗೊತ್ತಾಪುಂಡು ಪನೊಂದು ಇನ್ನಿತ ವ್ಲಾಗ್ ನಾನು ಸ್ಟಾರ್ಟ್ ಮಂತೊಂದುಲ್ಲ. ಪ್ರತಿ ವರ್ಷಲ ನಮ್ಮ ಕಸಿನ್ ನಕಲು ಮಾತಲ ಚೌತಿಗೆ ಬರೋಂದಿತ್ತಿರು. ಅಂಡ ಇತ್ತೆ ಪ್ರತಿ ಒಂಜಿ ಇಲ್ಲಡ್ಲ ಚೌತಿದ ದಿನ ತಾನಿ ಪುದ್ದರಿಪ್ಪುಂಡು ಅಂಚ ಬರಿಯರ ಆವೊಂದಿಜ್ಜಿ ಏರೆಗಲ. ಎಂಕಲ್ನ ವಗ್ಗ ಬೇಬಿ ದೀಚು ಮಾತ್ರ ಬೈದೆ. ಬೊಕ್ಕ ಪೂರ ಎನ್ನ ಕುಟುಂಬದ ಅಂಕಲ್ ನಕಲ್ ತಾತ ಅಕಲ್ ಮಾತ ಉಲ್ಲೇರು. ಬೊಕ್ಕ ಪೂರ ಎಂಕುಲೆ ಇಪ್ಪುನಿ. ಅಂಚ ಅದು ವೀಡಿಯೋನ ಮಾತೆರ್ಲ ಕಂಟಿನ್ಯೂ ಅದು ತೂಲೆ, ಏರ್ಲ ಸ್ಕಿಪ್ ಮನ್ಪೊಚ್ಚಿ ಪನೊಂದು ಕುಡೋರ ನಿಕ್ಲೆನ್ ಈ ವ್ಲಾಗ್ಗೆ ನಾನು welcome ಅಂತಂದುಲ್ಲ. ಅಂಚ ಕುಡೋರ ಮಾದರಿಗಳ ಚೌತಿ ಪರ್ಬದ ಎಡ್ಡಪ್ಪು ನಾನು ಪನೊಂದುಲ್ಲ. ನಮ್ಮ ಗಣಪ ದೇವರು ಮಾದರಿಗಳ ಸುಖ ಶಾಂತಿ ನೆಮ್ಮದಿ ಆಯುರ ಆರೋಗ್ಯ ಆಯುಷ್ಯ ಕೊರ್ದು ಕಾಪಾಡಡು ಪಂದು ನಾನು ಕೇನೊಂದುಲ್ಲ. ನನ್ನ ನಮ್ಮ ವ್ಲಾಗನ್ನು ಕಂಟಿನ್ಯೂ ಮನ್ಪುಗ ಮಾತಿರ್ಲ ನಮ್ಮೊಟ್ಟಿಗೆ ಕಡೆ ಮುಟ್ಟ ಉಪ್ಪುಲೆ. ಅಂದೇ ನಮ್ಮ ವ್ಲಾಗ್ಡ್ ಫೇಮಸ್ ಆಯಿನ ಹಾಯ್ ತಾತ ಮೂಲುಲ್ಲೇರು. ಹಾಯ್. ತಾತ ನಿಕಾಂಡ ಬೇಗ ಬೈದೇರು ನೆಟ್ಟದ ಬೇಲೆ ಮನ್ಪರೆ. ನೇ ಎಂಕ್ಲ ವಗ್ಗ ಬೇಬಿ ದೀಚು ಮನ್ ಬೇಲೆಗಂದು ಲೆಪಡಾದಿನ ಎಂಕಲ್. ಗೂಫು ಕೊಂಚ ರಡ್ಡ್ ವೀಡಿಯೋ ದೆಪ್ಪುಲೆ ಬೇಲೆ ಅಂತಂದಿಲ್ಲ. ನಿಮ್ಮೆಂತಲ್ಲ ಎಂಬೆ ಕಂತ ಬಗದಿನ ಮಿತ್ತೆ ದೂಬುಜಿ. ಆತ ನಾಡೊಂದುಲ್ಲ ಮಾರೆ. ಅವು ಮುಂಡು ಹೊಸದು ಕಾಣುತ್ತೆ ತನ್ನ ಅರ್ಧ ಜಡೆಗೆ ಮಾಡಿದ್ದಾನೆ. ಅಂಕಲ್ ಹಾಯ್ ಬನ್ನಿ. ಹಾಯ್. ಅಣ್ಣ ದೀಲ ಅಣ್ಣ ನೆದ್ದೆಪ್ಪಿಯ ಎಂಗ್ಲು ಬೇಲೆ ಜನ ಕೈ ಅಣ್ಣ ಸೆಕೆಂಡ್ ಪ್ರೊಸೆಸ್ ಮಲ್ಪುನಿಯ. ಎಂಚಿನ ಇಂದಿ. ಇಂದೆ ಇಂದೆಟ್ ಬೇಲೆ ಆಲ್ ಮನ್ಪುನ್ ಪಂಡಿ ಮೇನೆ ಬೇಗ ದಾಲ ಗೊತ್ತುಜ್ಜಿ. ಅತ್ತದೆ ಏನದೆ ಏತಂದ ಆಯ್ ಪೆಜ್ಜಿ. ಎಂಚಿನ ಇಂದಿ. ಕನಪಿನಾರು. ನಿಖಲ್ ಬೇಗ ಬೇಗ ಮನ್ಪಲೆ ಅವಳು ಪೋಯ್. ಯಾಂಕುಲಿಗ್ ಜಾಡಿ ಇಪೋ. ಬಾಲ ಇಲ್ಲ ಹೇಗೊಂಜಿ ಏರ್ಲ ನರಮನಿ ಬೋಡೆ ಇಂದೇ ಮೂಲು ಮಡಲ್ ಮೊಡೆಯೊಂದುಲ್ಲೆರ್. ನನ ನಮಕ್ ಮಡಲ್ ಮೊಡೆಪಿನ ಮಾತ ತೀರ ತಿಕ್ಕುನ ಮಸ್ತ್ ಕಮ್ಮಿ. ಇತ್ತೆ ಉಂಡತ್ತೆ ನೆಟ್ಟೆ ದವಸ ಧಾನ್ಯ ಪಾಡ್ದೆರ್. ಅವೇನಿತ್ತೆ ಎಂಕುಲು ದೆಪ್ಪರ ಬೈದ. ದವಸ ಧಾನ್ಯ ಪಂದ ದಾಲ ಪಂದು ತೂಲೆ ನಿಕ್ಲೆಲ್ಲಡ್ಲ ಅಂಚ ಮನ್ಪೆರ ಅಂದ್ ಗೊತ್ತಿಜ್ಜಿಂಕ್. ಅಂಡ ನಮ್ಮೆಲ್ಲದ ಒಂಜಿ ಶಾಸ್ತ್ರ ಉಂಡು. ತೂಕತ್ತೆ ದಾದ ಗೊತ್ತುಂಡೆ ಪಂಡ ಒರಂಬ ಟೈಪದ ಧಾನ್ಯ ಉಂಡತೆ. ಅವೇನು ಒಂಜಿ 7 ದಿನ ಚೌತಿಗೆ 7 ದಿನ ಅಪ್ಪುನಾಗ ನೆಟ್ಟೆ ಪಾಡುವೆರು. ಅವು ಬೊಕ್ಕ ಮೊಳಕೆ ಬತ್ತಿ ಬೊಕ್ಕ ಒಂಜಿ ಬೊಕ್ಕ ದಾದ ಒಂಜಿ ಇಂಚ ಪೂತಲಕ ಬರ್ಪುಂಡತೆ. ಅವೇನು ಬೊಕ್ಕ ದೆತ್ತದು ದೇವರಿಗೆ ನಮ್ಮ ಗಣಪತಿ ದೇವರಿಗೆ ನಮ್ಮ ದೀಪ ನಿತ್ತ ತೂಕ ಮೊಳಕೆ ಮಾತ ಬೈದುಂಡ ಪಂದು ಮೆಲ್ಲದೆಪ್ಪು ಏ ವಾ ಸೈಡ್ಗೆ. ರೀಮೇಕ್ ರೀಮೇಕ್ ಸಾರಿ. ಇಂದೆ ಇಂಚ ಬರ್ಪುನ್ ಇಂದೆಟ್ ಮಾತಲುಂಡು ಪದೆಂಗಿ ಕುಡು ಬೊಕ್ಕ ದಾದ ಮಾತ ಪಾಡ್ದೆರ್ ಗೊತ್ತು ಜಿಂದೆ. ಇಂದೆಟ್ ಪೂರದ ದವಸ ಧಾನ್ಯ ಉಂಡು. ಇಂದೆ ನಮಕಿತ್ತ ಈತ್ ದವಸ ಧಾನ್ಯದ ಪೂ ತಿಕ್ಕುಂಡು. ಇಂದೆನ್ ನನ ಚೂರು ದೆಕ್ಕದು ಅವೆಟ್ ಬೇರುಡು ಮಣ್ಣು ಮಾತುಂಡತ ಅವೇನು ದೆಕ್ಕದು ಅವೆರ್ದು ಬೊಕ್ಕ ಒಂಜಿ ಒಂಜಿ ಕಟ್ಟದ ಲಕ ಮಂತದ ಕಟ್ಟದು ಬೊಕ್ಕ ಗಣಪತಿ ದೇವರಿಗೆ ದೀಯರೆ. ಗಣಪತಿ ದೇವರಿಗೆ ದೀದು ಆಯ್ ಬೊಕ್ಕ ನಮಕ್ ಪೊಣ್ಣುಲೆಗ್ ತರೆಕ್ ದೀವೊಲಿ. ಅಂಚ ಒಂದು ದುಂಬುಡ್ದಿಂಚಲ ನಮ್ಮ ಇಲ್ಲಡ್ ಒಂಜಿ ಕಟ್ಟುಂಡು. ನಮ್ಮ ಇಲ್ಲದ ಗಣಪ ಬಾವಂತುಲೆ. ದಾದ ಗೊತ್ತುಂಡೆ ಯಾನೊಂಜಿತ್ತೆ ನಮ್ಮ ಒಂದು ತುಳಸಿಗ್ ಕಟ್ಟರೆ ಒಂಜಿ ಡೆಕೋರೇಷನ್ಗೆ ಪೂ ಕನವರ ಬತ್ತ ನಮ್ಮ ನಟನೆ ಇಲ್ಲದ ಸೈಡ್ ತೋಡುಂಡಾತೆ ಅಲ್ಪನೆ ಒಂಜಿ ಪೂ ಉಂಡು ಇಂದ ಯಾನವಿನ ಎಂಚ ಲೆಪ್ಪುನ್ ಗೊತ್ತುಂಡೆ ಜಿಲ್ಲಿಂಪ್ಯಾರ ಪಂದ್ ಲೆಪ್ಪುನು ಐತ ಪುದರ್ ಹೆಂಗೆ ಗೊತ್ತುಜಿ ಎಂಕುಲ್ ಲೆಪ್ಪುನು ಜಿಲ್ಲಿಂ ಪ್ಯಾರ ಅಂತಂದು ಐತ ಪುದರ್ ಜಿಲ್ಲಿಂ ಜಿಲ್ಲಿಂ ಪನ್ಪೇರು ದುಂಬು ಎಲ್ಲಿ ಅಪ್ಪನ ಪುರ ಅಂಚನೆ ಜಿಲ್ಲಿಂ ಪ್ಯಾರ ಪೂ ಕನಲೆಂದು ಇಂದ ಐಕೆ ಎಂಕುಲು ಇಂಚ ಜಿಲ್ಲಿಂ ಪ್ಯಾರ ಅಂತ ಪುದರ್ ದೀತೀನಿ ಬೊಕ್ಕ ಇಂಚ ಪುದರ್ ಹೆಂಗೆ ಗೊತ್ತಿಜ್ಜಿ ಒಂದು ದುಂಬುಡ್ದು ಇಂಚಲದಾದ ಗೊತ್ತುಂಡೆ ನಮ್ಮ ಇಲ್ಲದ ತೋಟದ ಬರಿಟೆ ಉಪ್ಪುಂಡತ್ತೆ ಅವೇನು ನಮ್ಮ ಮಾತ ದೆತ್ತದು ನಮ್ಮ ಒಂದು ತುಳಸಿ ಕಟ್ಟದ ಡೆಕೋರೇಷನ್ಗೆ ಮಾತ್ರ ನಮ್ಮ ಯೂಸ್ ಮನ್ಪೊ ಅಂಚೈತೆ ಪಪ್ಪ ಕನಾರ ಬಂಡರ ಅವೆ ಜಿಲ್ಲಿಂ ಪ್ಯಾರ ಪತಂಬಲ ಅಂದು ಅಂಚೈತೆ ಅನ್ ಬತ್ತಿನಿದೆ ಮಸ್ತು ಉಂಡು ನೆಟೆ ನಮ್ಮೈತ ಕೊಯ್ಕ ಒಂಜಿ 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 ಕೊಯ್ ಒಂದು ಬರ್ಕ ಕತ್ತಿ ಬೊರ್ಚ ಅಂದ್ ಎಕ್ಕು ಜಿಂಕ್ ಎಂಕ್ ಎಕ್ಕು ಜಿಂದು ಇಂದೆ ಎಂಕ್ಲಗ್ ಈತು ಜಿಲ್ಲಿಂ ಪೇರ ಪೂ ತಿಕ್ಕಂಡು ಎಂಕ್ ಇತ್ತ ಗೊತ್ತಾಯ್ನಿ ಅವೆ ಇಂದೆತ ಪುದರ್ದಾದ ಪಂದು ಇಂದೆತ ಪುದರ್ ತೇರ್ ಪೂಗ್ಯಾವೆ ಎಂಕ್ ಅವೆತ ಪುದರ್ ಗೊತ್ತಿತ್ತು ಎಂಕುಲು ಜಿಲ್ಲಿಂ ಪೇರ ಅಂದೆಲ್ಲ ಪುನತೆ ಅಂಚ ಅವೆಟೆ ಕಂಟಿನ್ಯೂ ಆದಿತ್ತುಂಡು ಇತ್ತಾರ ಅಂಕಲ್ ಪಂಡೇರು ತೇರ್ ಪೂ ಉಂದು ಅಂತಂದು ಈತು ತಿಕ್ಕಂಡು ಇಜ್ಜಿಂಡು ಎಂಚಿನ ಗೊತ್ತುಂಡು ತೇರ್ದಲ ಕೊಪ್ಪುಂಡು ಪಂಡ ಮಸ್ತ್ ಫ್ರೆಶ್ ಅದು ಮಸ್ತ್ ಮಲ್ಲ ಇಪ್ಪುಂಡು ಪೂ ಅಂಡ ಈ ಸಲದಾದ ನಾವು ಬಾಡ್ದಿಲ್ಲ ಕೊಂಡುಂದೆ ಅದು ಫ್ರೆಶ್ ಇಜ್ಜಿ ಇಜುನ ಮಸ್ತ್ ಫ್ರೆಶ್ ಇಪ್ಪುಂಡು ಮಲ್ ಐಕ್ ಅವು ತೇರ್ದಲ್ಲ ಕೊಪ್ಪು ನಮ್ಮ ಜಾತ್ರೆದ ತೇರು ಉಂಡತೆ ಆ ಶೇಪ್ ಇಪ್ಪುಂಡು ಪಂಡ ಅಗಾಲ ಅದು ಅಂಚು ಇಪ್ಪುಂಡು ಐಕೋಸ್ಕರ ಅಂದಕ್ಕೆ ತೇರ್ ಪೂಂದು ಪುದರ್ ಅಂಡ ಈ ಸಲ ದಾದ ಇಂದೆಟ್ ಬಾಡ್ದು ಪೋತುಂಡು ಪಂಡ ಇಂದೆಟ್ ಬೇತೆ ಬೂರು ಮಾತ ಪೊದ್ದಿತ್ತಿಂಡವೆ ಅಂಚೆ ಡೌಟ್ ಒಂದು ಬಾಡ್ದಿನ ಆದಿಪ್ಪುಡು ಅಂಡಲ ಮಲ್ಲಜ್ಜಿ ನಮ್ಮ ತಂದೆನ್ ಕೊಂದು ಡೆಕೋರೇಷನ್ ಮನ್ಪುಗ अभी 2 मिनट रुको, सब कोई जाने के नहीं अंदर। ये काम कौन करेगा? ये जो काम है और क्या अंदर तो रहने देना ये वहाँ ಸರ್ವೇಡಲ ತೋಡ ಬಾರಿ ತಮ್ಮನ್ನಡು ಆರಾಧನೆ ಮಂತೊಂದು ಒಂಟಿ ಕಲ್ಲೊಟ್ಟಿನ ಚೌತಿ ಬರ್ಬೋದು ಸೇವೆಗೆ ಸುತ್ತಿಗೆ ದೀಪ ಸುತ್ತಿಗೆ ದೀಪ ಸುತ್ತಿಗೆ ದೀಪ ಸ್ವಾಮಿ ಇಂದೆ ಈ ಟೈಪ್ ಕೂಡ ನಮ್ಮ ತೇರ್ಪೂನು ಡೆಕೋರೇಷನ್ಗೆ ಯೂಸ್ ಮನ್ಪ ವಿಘ್ನ ನಿವಾರಕ ಕಾಯೋ ಭಗ್ನ ವಿನಾಶಕ ಕಾಯೋ ವಿಘ್ನ ನಿವಾರಕ ಕಾಯೋ ಚಿತ್ರ ಭಗ್ನ ವಿನಾಶಕ ಕಾಯೋ ಧ್ಯಾನ ಭಂಡಾರಕ ಪೊರೆಯೋ ವಿನಾಯಕ ಧ್ಯಾನ ಭಂಡಾರಕ ಪೊರೆಯೋ ವಿನಾಯಕ ಮುಕ್ತಿ ಪ್ರದಾಯಕ ನೀನು ಪರಿಹರಿಸು ದುರಿತ ಅನುಗ್ರಹಿಸು ಫಲವ ಪರಿಹರಿಸು ದುರಿತ ಅನುಗ್ರಹಿಸು ಫಲವ ಕೊನೆಗಾಣಿಸು ವಿನಾಶ ವಿಘ್ನ ನಿವಾರಕ ಕಾಯೋ ಓ ಭಗ್ನ ವಿನಾಶಕ ಕಾಯೋ ವಿಘ್ನ ನಿವಾರಕ ಕಾಯೋ ಭಗ್ನ ವಿನಾಶಕ ಕಾಯೋ. ಸ್ವಾಮಿ ಮಹಾಗಣಪತಿಯವರೇ, ಮಣ್ಣನ್ನು ಬೆಳಗಾದ ಕುಟುಂಬ ಎಡ್ಡೆ ಮಲ್ತು ಕಾಪಾಡ್ತೀವಿ. ಈ ಜಾಗ ಬರ್ಕನ ದೋಷುಲಿನ ಪೂರ ತಟ್ಟಬಾರಾದೆ ಜೋಕುಲು ಬಾಲುಲು ಕಂಜಿ ಕೈಕಂಜಿಗೆ ಬರ್ಪಿಚಿತ್ತಿನ ಇಂಚಿನ ಕಷ್ಟತ್ತೆಲ್ಲ ದೂರ ಮಲ್ತದು ಈರು ವಿಘ್ನ ವಿನಾಶಕ್ಕೆ ಈ ಮಣ್ಣನ್ನು ಎಡ್ಡೆ ಮಲ್ತು ಕಾಪಾಡೋನು ಪಂಡಿಂಕುಲು ಪತ್ತುತ್ತದ ಪ್ರಾರ್ಥನೆ ಮಲ್ತು ಸ್ವಾಮಿ ಮಹಾಗಣಪತಿಯವರೇ ಓಂ ಗಂ ಗಣಪತಿಯೇ ನಮಃ. ರೆಡ್ ಬುಲ್ ಬರ್ತೀರ ಅಂತ ಕಾಂಡೆ ಕಾಂಡೆ ರೆಡ್ ಬುಲ್ ಬರ್ತೀರ ಲಕ್ಕದ ಮಾತು ಕೈ ಮುಗ್ಗಿನಾಗ ಯಾನ್ ಶಿವರಾಜ್ ಮೇ ಪೋ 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 ಪತ ಹೌದಿಲ್ಲ ಅವು ಅವು ದೀಪ. ಬನ್ನಿ ತಾಯಿಯ ಮಡಿಲ ಪಾದದ ಕಡೆಗೆ ಬನ್ನಿ. ಹೆಂಗುಂಡತ್ತೆ ಬಾವಿತ್ ಅಂದ್ರೆ ಬೊಂಡಕ್ಕೆತ್ತದ ಕೊರೊಂದುಲ್ಲೆ ಮೊಕ್ಕಲ್ನಂತೆ ಸಪ್ರೇಟ್ ಒಂಜಿ ಚಾನಲ್ ಆತಂಡ್ ಐತ ಬುದರಿಂಚಿನ ವಿ ಕೆ ಫಿಲ್ಮ್ಸ್. ಮೊಕ್ಕಲ್ ಮಾತ ಒಟ್ಟಿಗೆ ಸೇರ್ದು ವ್ಲಾಗ್ ಮನ್ಪೇರ್ ಅಂದು. ಒಂದು ಚಮಚ ಉಂಡು ಇಂಕ. ಹಾ, ಚಮಚ, ಅದೇ ಒಂದು ಚಮಚ. ಇದು ನೀರ ಬೋಡಂದ. ಅಪ್ಪ, ನಾನು ತಿಂದೆ. ఇంకా ಒಂಜಿ ಬಂಡಲ್ ಫುಲ್. ಐಟ್ ಇತ್ತನ ಬಾವೆ. ಬೊಕ ತಿನ್ನೆ ಎಡ್ಡ ಇರುತ್ತೆ. ಓ, ನಮ್ಮೆಲ್ಲೆಡೆ ಉಂಡತೆ ದೈವ ದೇವತೆಗೆ ಮಾತ ಚೌತಿ ಬಲಸದಾಂಡ್. ನಮ್ಮೆಲ್ಲೆಡೆ ಈ ಸಲ ಮಸ್ತ್ ಲೇಟ್ ಆಂಡಿಗೆ. ಇತ್ತೊಂಜಿ ಮೂಜರೆ ಗಂಟೆ ಆಂಡ್. ಅವೇ ಮಾತ ಬಲಸದ ಮಾತ ಕೈ ಮುಗಿದಾನಾಗ ಮೂಜರೆ ಗಂಟೆ ಆಂಡ್. ನಾನ ಎಂಕಲ್ನ ವನಸ್ ಮಾತಾವಡು ಮಾತರೆಗ್ಲ ಜೋರು ಬಡ ಆತಂಡ್. ನಮಕ್ ಬೊಂಡ ಕೊರಿಯರು ಅಂಚ ಅವೆತ ಬಾವೆ ತಿನ್ನೊಂದುಲ್ಲ ಬಡ ಹುಡುಕ ಅಂತ ಒಂಜಿ. ನನ್ನ ಎನ್ನ ಫೇವ್ರೆಟ್ ಸೆಕ್ಷನ್ ಬಿಗಿನ ಆಪುಂಡು ದಾಯಪಂಡ ಮಾತರ್ನೆಲ್ಲ ಫೇವ್ರೆಟ್, ಮಾತ್ರೆಗಳ ಫೇವ್ರೆಟ್. ಮೆಲ್ಲ ಮೆಲ್ಲ ಬಾತಿ. ನನ್ನ ಇಜ್ಜೆಂದೆ ಎನ್ನ ಫೇವ್ರೆಟ್ ಸೆಕ್ಷನ್ ಸ್ಟಾರ್ಟ್ ಆಪುಂಡು. ನನ್ನ ಫುಲ್ ನನ್ನ ಇಜ್ಜೆ ಫುಲ್ಲು ಕರ್ಮು ತಿಂದು ನನ್ನ ಇಜ್ಜೆ ಫುಲ್ಲು ಕರ್ಮು ತಿಂದು ನಮ್ಮ ನಾಲೈದು ಚೋಲಿ ಮಾತ ಪೋಯರ ಸ್ಟಾರ್ಟ್ ಆಪುಂಡು. ಆತ ತಿನ್ಪ ನಮ್ಮ ಯಾನೆ ಆ ಯಾನೆ ಮಾತೆಲ್ಲ ವನಸು ಗುಲ್ದಿರ. ಎಂಕ್ಲ ಜೂರು ಬಡ ಉಂಡು, ಎರಡೆರಡು ಐಟಮ್ಸ್ ಉಂಡು ಎಲ್ಲಾರು. ಅದು ನೀವು ಅನ್ನ ಅಡಿಗೆ ಪೂರ ಲತ್ತನ ಉಪ್ಪು ಕರಿ, ಟೊಮೆಟೊ ಸಾರು ಬೊಕ್ಕ ಒಂಜಿ ಚಟ್ನಿ ಉಂಟು. ಅವು ಮಾತ ಯಾನೆ ಮಂದಿನಿ. ಹಂಗಂತ ನಾನು ವನಸ್ ಮನ್ಪೊಡು ಅಂದ್ರೆ ಹೂ ಮಾತ. ಏ, ಅಂಬರ್ಪ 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 ಅಂಬರ್ಪ. ಯಾನನ ಪೋಪೆ ದಾಪಂಡ ಕರ್ಮು ಮಾತ ಬೊಕ್ಕ ತಿನ್ಪವೆ. ಎಂಗ್ ಜೋರು ಬಡ ಒಂದುಂಡು. ನಿಕ್ಲೆಗ್ ಇನ್ನಿತ ಈ ಪೊರ್ಲ ಕಂಟದ ವೀಡಿಯೋ ಇಷ್ಟ ಆದಿತ್ತು ಲೈಕ್ ಮಂತದ್ದು ಕಮೆಂಟ್ ಮನ್ಪುಲೆ. ಅಂಚನೆ ನಮ್ಮ ಚಾನಲ್ ಇರು ಸಬ್ಸ್ಕ್ರೈಬ್ ಆದಿಜಾರ ಸಬ್ಸ್ಕ್ರೈಬ್ ಆಲೆ. ನಿಕ್ಕಲ ಏತ್ ಜನ ನಮ್ಮ ವೀಡಿಯೋಸ್ಗೆ ಮತ್ತು ಲೈಕ್ ಕೊಡ್ದು ಕಮೆಂಟ್ಸ್ ಮನ್ಪೊರ ಆತ್ ನಮಕ್ ವೀಡಿಯೋ ಮನ್ಪದೆ ನನ್ನ ದುಂಬಗ್ ಸಹಾಯ ಆಪುಂಡು ಪನೊಂದು ಇನ್ನಿತ ಬ್ಲಾಗ್ ನಡೆ ಮುಗಿತೊಂದುಲ್ಲೆ. ಮಾತರೆಗ್ಲ ಕುಡೋರ ಚೌತಿ ಬರ್ಬೋದು ಎಡ್ಡಪ್ಪ ಬಲೊಂದು ಇನ್ನಿತ ಬ್ಲಾಗನ್ನು ಕುಡೋರ ಕುಡೋರ ಮುಗಿತೊಂದುಲ್ಲೆ. ನಿಕಲಿ ನೀವು ಬ್ಲಾಗ್ ತೂಪರ ಇಜ್ಜೆ ಹೆಂಗೆ ಗೊತ್ತುಜಿ ದಾಯೆ ಪಂಡ ಮಾತೆರ್ಲ ಚೌತಿಗ್ ಇಲ್ಲಡ್ ಬಿಸಿ ಇಪ್ಪರು ಬೊಕ್ಕ ಊರುದಾಲ್ಪ ಗಣೇಶ ಕುಲ್ಲವೆರ ತಡೆ ಮತ ಪೋಂದು ಪರ್ ಅಂಚೆನ್ನ ವೀಡಿಯೋ ನಿಕ್ಲೆಗೆ ರೀಚ್ ಆಪುಂಡ ಗೊತ್ತುಜಿ. ಅಂಡ ಆಯ್ನಾತ ಜನ ಆಯ್ನಾತ ಬೇಗ ವೀಡಿಯೋಸ್ ತೊಲೆ ಬತ್ತೆ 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 ಅಲ್ಪ ನಿನ್ನೊಟ್ಟಿ ಕುಲ್ಲ ಆಯ್ನಾತ ಬೇಗ ನಮ್ಮ ವೀಡಿಯೋಸ್ ತೂಲೆ ಪನೊಂದು ಬ್ಲಾಗ್ ಮುಗಿತಂದಿಲ್ಲ. ಮಾತರೆಗೆಲ್ಲ ನಮ್ಮ ಗಣಪ ದೇವರು ಎಡ್ಡೆ ಮನ್ಪಡು ಪನೊಂದು ಮಾತರೆಗೆಲ್ಲ ಸಲ್ಮೆಲು ಬಾಯ್. ಸಾರ್ ಐನೇದು ಮಿತ್ತು ಪೋಂದಿಜ್ಜಿ ಸಾರು ಚಿಂಕಿ ಆನ್ ಮಗೇಜ್ ಬಾರಿ ಖಾರ. ಯಾವ ಬೊರ್ಚಿ ಏನ? ಎಡ್ಡೆ ಮುಂಚಿದ ಖಾರ ಎಡ್ಡೆ. ಖಾರ.